ನಮಸ್ಕಾರ ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ತ ಮಾತೆರೆಗ್ಲ ನಮ್ಮ ಓಡಲ್ದಿಂಜಿನ ಸೊಲ್ಮೆಲೆ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ಕುರ್ತ ಉಪ್ಪನ್ನಕ್ಲೆಗ್ ಎನ್ನ ಪುದರ್ ಎಂತ ಅಟ್ಟಿಲ ಬಸಲೆ ಸುಕ್ಕ ತುಳುನಾಡ್ದ ಸಾಂಪ್ರದಾಯಿಕ ಅಟ್ಟಿಲ ಇದಕ್ಕೆ ವಿಡಿಯೋ ಇಷ್ಟ ಒಂದು ಪುಣಾಂಡ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ದೋಸ್ತಿ ಅಡ್ಡಿಡ ಶೇರ್ಲ ಮಲ್ಪಲೆ ಚೂರ್ಲಾ ಪೊರ್ತು ವ್ಯರ್ಥ ಮಲ್ಪಂದೆ ಅಟ್ಟಿಲ ಸುರ್ ಮಲ್ಪಗ ಮಸಾಲೆ ಪುತ್ಪೆರೆ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ ಬಣಲೆಗೊಂದ ಬೆಚ್ಚ ಮುಟ್ಟನಗ ಎನ್ಮ ಬ್ಯಾಡ್ಗಿ ಮುಂಚಿ ಪಾಡ್ದ ಲಾಯ್ಕ್ ಪುತ್ಪುಲೆ ಕಾಲಿ ಎಲಿಯ ಚಮಚದಾತ ಮೆತ್ತೆ ಅರ್ಧದಾತ ಸಾಸೆಮಿ ಇತ್ತೇನೆ ಪಾಡ್ಲೆ ಪಂಡ ಹೆಚ್ಚು ಕಡಿಮೆ ಒಂಜಿ ಇಲ್ಲಿ ಚಮಚಿಡ್ ಪತ್ತನಾಥ ಅಂಚನೆ ಕೊತ್ತಂಬರಿ ಮುಟ್ಟ ಒಂಜಿ ಮಲ್ಲ ಚಮಚಿಡ್ ಪತ್ತನಾಥ ಒಂಜಿ ಇಲ್ಲಿ ಚಮಚಿಡ್ ಪತ್ತನಾಥ ಬೀರ್ದರಿ ಎಡೆ ಮುಂಚಿ ನಮ್ಮ ಸುರುಟೆ ಪಾಡೆಡುತ್ತಂಡು ಮಲ್ಲೆಜ್ಜಿ ಇತ್ತೆ ಪಾಡೊಂದುಲ್ಲ ಸುಮಾರು ಅರ್ಧ ಇಲ್ಲಿ ಚಮಚಿಡ್ ಪತ್ತನಾಥ ಇತ್ತ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕೋಣೆಡ್ ಘಮ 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 ಬನ್ನಗ ಬಣಲೆನ್ ಜಾವದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರಡದೆ ತೊನ್ಲೆ ಅಂಚಿನ ಮಸಾಲೆ ಒಂತೆ ಬೆಪ್ಪು ಉಪ್ಪನಗನೆ ಮಿಕ್ಸಿ ಚಾಲ್ ಮಲ್ತದ ಪುಡಿ ಮಲ್ಪ್ಲೆ ಈ ಪೊರ್ತುಡು ಒಂತೆ ಜರಿ ಜರಿ ತಲಕ ಇತ್ತನಲ್ಲ ಮಲ್ಲೆಜ್ಜಿ ಒಂಜಿ ಗಡಿ ಪಿರಿದೀತ್ನ ತಾರಾಯ್ ಪಾಡ್ಲೆ ಒಂಜಿ ಗಡಿ ಪಂಡ ಅರ್ಧ ತಾರಾಯ್ ಪಕ್ಕ ಕುಡವರ ಮಿಕ್ಸಿ ಚಾಲ್ ಮಲ್ತದ ಪುಡಿ ಮಲ್ಪ್ಲೆ ಇತ್ತೆ ಅವೇ ಬಣಲೆನ್ ಕುಡವರ ತುಡ್ದಿಲೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ 30 ml ದಾತ ತಾರಾಯದ ಎಣ್ಣೆ ಮೈಪ್ಲೆ ಎಣ್ಣೆಕಾಯಂದು ಬನ್ನಾಗ ಒಂಜಿಲ್ಲಿ ಚಮಚಡ್ ಪತ್ತುನಾಥ ಸಾಸೆಮಿ ಪಾಡ್ಲೆ ಸಾಸೆಮಿ ಪಡ ಪಡ ಪುಡವನಗ ಎನ್ಮ ಅರಿ ಬೆಳ್ಳುಳ್ಳಿ ಪಾಡ್ಲೆ ಒಂಜಿ ದಂಟು ಬೇಸೊಪ್ಪು ಪಾಡ್ದ ಮಕ್ಳೆ ಇತ್ತೆ ಒಂಜಿ ನೀರುಳ್ಳಿ ಪಾಡ್ದ ಮಕ್ಳೆ ನೀರುಳ್ಳಿನ ಬೇಗ ಬಾಡಾವೇರೆಗೆ ಒಂಜಿ ಎಲ್ಲಿಯ ಗೀಸೆಲ್ ಚಮಚದಾತ ಉಪ್ಪೆರ್ಕದ ಮಕ್ಳೆ ನೀರುಳ್ಳಿ ಬಾಡೊಂದು ಬನ್ನಾಗ ಅರ್ಧ ಎಲ್ಲಿಯ ಚಮಚದಾತ ಮಂಜಲ್ ಬೆರ್ಕದ ಮಕ್ಳೆ ಅಂಚನೆ ಒಂಜಿ ಟೊಮೆಟೊ ಪಾಡ್ದ ಮಕ್ಳೆ ಇದು ಟೊಮೆಟೊ ಲಾಯ್ಕ್ ಬಾಡೊಂದು ಬೀದಿನತೆ ಈ ಪೊರ್ತುಡು ಬಸಳೆದ ದಂಟು ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಇನಿ ನಮ್ಮ ಒಂಜಿ ಕಟ್ಟದಾತ ಬಸಳೆ ಗಲಸೊಂದಿಲ್ಲ ಬೇಪಾವೇರೆಗೆ ಒಂತೆ ನೀರು ಮೈಪ್ಲೆ ಬಸಳೆದ ತೊಪ್ಪು ಮಿತ್ತಡು ಇಂಚ ಬಿರ್ಕ್ಲೆ ಅಂಚನೆ ಒಂಜಿ ಎಲೆ ಗೀಸೆ ಚಮಚದಾತ ಉಪ್ಪು ಮಿತ್ತಡು ಬಿರ್ಕ್ಲೆ ಇತ ಮುಚ್ಚಳ ಪಾಡ್ದ ಹದ ತೊಟ್ಟು 10 ನಿಮಿಷ ಬೇಪಲೆ ಸುಮಾರು 10 ನಿಮಿಷ ಆಯ್ಬಕ್ಕ ಮುಚ್ಚಳ ದೆಪ್ಲೆ ಈ ಪೊರ್ತುಡು ಬಸಳೆ ಲಾಯ್ಕ್ ಬೇಯ್ದನು ಇತೆ ಒಂತೆದ ಪುಡಿ ಮಲ್ತಿ ಈತಿನ ಚಿತ್ತಿನ ಮಸಾಲೆ ಪಾಡ್ದ ಬಸಳೆ ದೊಟ್ಟು ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಬಕ್ಕ ಇಂಚನೆ ಮಕ್ತದ ಆಜಾಲೆ ಇತೆ ಬಸಳೆ ಮಸಾಲೆ ಒಯ್ತನೋ ಮುಟ್ಟ ಅಂಚನೆ ಈ ಪಸೆ ಆಜ ಮುಟ್ಟ ಮಕ್ಪುಡ ಹಾಪುಂಡು ಈ ಪೊರ್ತುಡು ಇಲ್ಲಡಿತ್ತಂಡ ಸಣ್ಣ ಮುರ್ದಿತಿನ ಚಿತ್ತಿನ ಕೊತ್ತಂಬರಿ ತೊಪ್ಪು ಬೆರ್ಕೊಲೆ ಇತೆ ಲಾಯ್ಕ್ ಆಜಿದನತೆ ಸ್ಟವ್ ಬಂದ್ ಮಾಡ್ಕೊಳ್ಳಿ ಹೇ ಬಸಾಲೆ ಸುಕ್ಕ ತಯಾರಾತನ ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತೆರಿ ಪಾಲೆ ಏನ್ ಚಾತನ ಪಡೆದ ಇಂಚಿನ ಕೊಡಲಾತ ರೆಸಿಪಿಗಳಿಗೆ ಆದ ಕೌಂಟ್ ಆ್ಯಂಡ್ ಕುಕ್ ಪುತಡಿತ್ತಿನ ಚಿತ್ತಿನ ನಮ್ಮ ಫೇಸ್ಬುಕ್ ಪೇಜ್ನು ಫಾಲೋ ಮಲ್ಪೆರೆ ಖಂಡಿತ ಮರಪಡೆ ಸೊಲ್ಮೇಲೆ ಚಾವ್ ಗುಡ್ ಬಾಯ್.